ಹಾಯ್ ಎಂಚ ಉಲ್ಲಾರ್ ಮಾತೆರ್ಲ ಯಾನ್ ಹುಷಾರುಲ್ಲೆ ಬೊಕ ದಾದ ತಿಂಡಿ ಮಲ್ದರ್ ಕಾಂಡೆ ಯಾನ್ ಇನಿ ತಿಂಡಿ ಮಲ್ದಿಜ್ಜಿ ಪಂಡ ಇನಿ ಸೋಮಾರತೆ ಎಂಕ್ ಒಣಸಿಜ್ಜಿ ಯಾನ್ ತಿಂಡಿ ತಿನ್ಪುಜತೆ ಅಂಚ ತಿಂಡಿಲ ಮಲ್ದಿಜ್ಜಿ ಒಣಸಲ ಮಲ್ತಿಜ್ಜಿ ಮಧ್ಯಾಹ್ನಗ್ ಮೊಸರನ್ನ ಮಲ್ತೆ ಅವೇನೆ ಆರ್ಲ ಬೊಕ ಪೊಣ್ಣುಲ ತಿಂತೆರ್ ಕಾಂಡೆ ಒಣಸು ಮಲ್ದೆರ್ ಅಂಚನೆ ಮಧ್ಯಾಹ್ನ ಬುತ್ತಿಲ ಪತೊಂದು ಪೋತ ಬೊಕ ಕಜಿಪು ಯಾನ್ ಬೆಂಡೆ ಮಲ್ತದೆ ಬೆಂಡೆ ನಮ್ಮ ಏಪಲ ಪಲ್ಯ ಮಲ್ಪುನು ಬೊಕ ಗಸಿ ಮಲ್ಪುನು ಇಂಚನೆ ಮಲ್ಪುನತೆ ಐಕಿನಿ ಕಾಯಿ ಪಂಡ ಮೊಸರನ್ನಗ ನಂಕ್ ಕಜಿಪು ಮಾತ ಹೆಚ್ಚ ಬೋಡಾಪುಜಿ ಅಂಚಾದ್ ಯಾನ್ ಅವೆನ್ ಕಾಯಿ ಮುಂಚಿ ಮೂರು ಪಾಡ್ದು ತಾರಾಯಿ ಪೆರೆ ಪಾಡ್ದು ಒಗ್ಗರಣೆ ದೀದ್ ಮಲ್ತದೆ ಬಾರಿ ಶೋಕು ಆತುಂಡು ಅಂಚ ಮಲ್ತುತುಲೆ ಬೊಕ್ಕ ನಿಕುಲು ದಾದ ಮಲ್ದರ್ ನಿಕುಲು ಎಂಕ್ ಪನ್ತಿಜಾರ್ ನಿಕುಲು ದಾದ ಮಲ್ದರ್ ಬೊಕ್ಕ ತಿಂಡಿ ದಾದ ಮಲ್ದರ್ ಕಜಿಪು ದಾದ ಮಲ್ದರ್ ತೆರಿಪಾಲೆ ಬೊಕ ಒಂತೆ ಜನ ಕಮೆಂಟ್ ಮಲ್ದೆರ್ ನಮಸ್ಕಾರ ಅಮ್ಮನ್ ಪಂತೆರ್ ಬೊಕ ಇರ್ನ ವೀಡಿಯೋ ಎಡ್ಡೆ ಆಪುಂಡು ಪಂತೆರ್ ಖುಷಿ ಆಂಡ್ ಅಂಚನೆ ಸತ್ಯ ಪಂಡ ಏಪಲ ಖುಷಿ ಆಪುಂಡು ಒವ್ವೇ ಆಂಡ ಸತ್ಯ ಪನೊಡು ಪನ್ನಗ ಎಡ್ಡೆ ಆಂಡ್ ಎಡ್ಡೆ ಆಂಡ್ ಎಡ್ಡೆ ಆಯಿಜಿ ಎಡ್ಡೆ ಆಯಿಜಿ ಅಂಚ ಪಂಡ ಖುಷಿ ಆಪುಂಡು ಅಂಚನೆ ಬೊಕ ದಾನೆ ವಿಶೇಷ ಎಲ್ಲ ನಾಗರ ಪಂಚಮಿ ನಾಗರ ಪಂಚಮಿದ ಶುಭಾಶಯ ಎಂಕ್ ರಜೆ ಕೊರ್ತೆರ್ ಯಾನ್ ಎನ್ನೋ ಒಂದಿತ್ತೆ ದಾದೆ ಗೊತ್ತುಂಡು ಯಾನ್ ನೆಕ್ ನಮನ ಲಾಡಿ ಉಂಡತಿ ಲಾಡಿಗ್ ಪೋಯಿ ಎಂಕ್ಲ ಕುಟುಂಬದಡೆಗ್ ಎನ್ನ ಕಂಡನೆ ಪೋಪೆರ್ ಅಂಚ ಯಾನ್ ಲಾಡಿಗ್ ಪೋಯಿ ರಜೆ ಇತ್ತುಂಡ ಲಾಡಿಗ್ ಪೋತೊಲಿ ಇಂದ್ ಎನ್ನೊಂದಿತ್ತೆ ಅಂಚನೆ ದಾನ್ನ ಪುಣ್ಯಗ್ ರಜೆ ಪಂಡೆರ್ ಖುಷಿ ಆಂಡ್ ಮಸ್ತ್ ಅಂಚ ನಿಕುಲ್ಲ ಪೋಲೆ ಅಂಚ ಯಾನ್ಲ ಪೋದು ಆಂಡ ಒಂತೆ ವೀಡಿಯೋ ಮಲ್ಪುಗ ಅಂಚಂಡ ವೀಡಿಯೋ ತೂಕತೆ ಒರ್ತಿ ಕಮೆಂಟ್ ಮಲ್ದೆರ್ ಹುಷಾರಾಯರತ್ತೆ ಖುಷಿ ಆಂಡಂದ್ ಅಂದ್ ಎಂಕಲ ಖುಷಿ ಆಂಡ್ ಬೊಕ್ಕ ನಂಕ್ ಏರೆಗ್ಲ ಹುಷಾರಿಜ್ಜಿಡ ನಂಕ್ ಸಮಾಧಾನ ಇಪ್ಪುಜತೆ ಎಂಚಿನ ಮಲ್ಪರೆಗ್ಲ ನಂಕ್ ಆಪುಜತೆ ಅಂಚ ಹುಷಾರಾಯಿನಡ್ ಬೊಕ್ಕ ಇತ್ತೊಂತ ಖುಷಿ ಆಂಡ್ ಬೊಕ್ಕ ಅಕ್ಲೆಗ್ಲ ಎನ್ನ ಸೊಲ್ಮೆಲು ಅಂಚನೆ ಮಾತೆರೆಗ್ಲ ಎನ್ನ ಸೊಲ್ಮೆಲು ಎನ್ನ ಏರ್ ವೀಡಿಯೋ ತೂವೊಂದುಲ್ಲೆರ್ ಅಕ್ಲೆಗ್ ಮಾತೆರೆಗ್ಲ ಎನ್ನ ಸೊಲ್ಮೆಲು ಅಂಚನೆ ನನ ತೂಪುನಕ್ಲೆಗ್ಲ ಎನ್ನ ಸೊಲ್ಮೆಲು ಬೊಕ್ಕ ಉಂದು ಎಂಕ್ಲೆನ ಬೆದ್ರದ ಪೇಂಟೆ ನಿಕುಲು ಒಲ್ತಕುಲು ಮಾತ ತೂವೊಂದುಲ್ಲೆರ್ ಎಂಕ್ ಗೊತ್ತಿಜ್ಜಿ ಪಂಡ ಉಂದು ಬೆದ್ರದ ಬಸ್ ಸ್ಟ್ಯಾಂಡ್ ಉಂದು ಮಿತ್ತುದ ಬಸ್ ಸ್ಟ್ಯಾಂಡ್ ದುಂಬು ನೆಟೆ ಬಸ್ ಸ್ಟ್ಯಾಂಡ್ ಇತ್ತಿಜಿ ತಿರ್ತ್ ಇತ್ತುಂಡು ಇತ್ತೆ ಗವರ್ಮೆಂಟ್ ಬಸ್ ಸ್ಟ್ಯಾಂಡ್ ಬೇತೆ ಉಂಡು ಉಂದು ನಮ್ಮನ ಲೋಕಲ್ ಬಸ್ಸುಕುಲು ಮಾತ ಉಂತುನಂಚಿನ ಬಸ್ ಸ್ಟ್ಯಾಂಡ್ ಪಂಡ ಯಾನ್ ದಿನಾಲ ಅಲ್ಪನೆ ಬರ್ಪಿನೆಟ್ಟಾತ್ರ ಉಂತೊಂತೆ ವೀಡಿಯೋ ಪತ್ತುನು ಬೊಕ್ಕ ನಿಕ್ಲೆಗ್ ಇಷ್ಟ ಆಂಡ್ ಬೊಕ್ಕ ಈರ್ ಒಲ್ತಾರಂದ್ ಎಂಕ್ ಗೊತ್ತಾಯಿಜಿ ಒಲ್ತಾರಂದ್ ಈರ್ ಬರೆತಿಜಾರ್ ಅಂಚ ನಿಕುಲು ಕಮೆಂಟ್ ಮಲ್ಪುನಕುಲು ಒಲ್ತಕುಲು ಪಾಡ್ಯೆರಡ ಎಂಕ್ ಗೊತ್ತಾಪುಂಡು ಯಾನ್ ಪನೊಡುಂದಾಂಡ ಮಾತ್ರ ಪನ್ಲೆಂದ್ ಬರಲೆ ಬೊಡ್ಚಿಂದತ್ತುಂಡ ಪನ್ಪುಜಾನ್ ಅಂಚ ಬೊಕ್ಕ ದಾನೆ ಮಾತ ವಿಶೇಷ ನಿಕಲ್ನ ಊರುಡು ಎಲ್ಲೆ ಮಾತೆರೆಗ್ಲ ಒಂಜಿ ಪರ್ಬ ಅತೆ ನಮನ ರಡ್ಡನೆ ಪರ್ಬ ಪಂಡ ಆಟಿದ ಅಮಾವಾಸ್ಯೆ ಫಸ್ಟ್ ಪರ್ಬ ಬೊಕ್ಕ ನಾಗರ ಪಂಚಮಿ ಸೆಕೆಂಡ್ ಪರ್ಬ ಐತ ಮನದನಿಯೇ ಬತ್ತುಂಡು ಈ ಸರಿ ನೂಲ ಶ್ರಾವಣ ಪನ್ನಗ ನೂಲ ಹುಣ್ಣಿಮೆ ಅಂದ್ ಪನ್ಪೆರ್ ಕನ್ನಡೊಡು ನೂಲ ಹುಣ್ಣಿಮೆ ಪಂಡ ಈ ಜನಿವಾರ ಪಾಡ್ನಂಚಿನ ಜಾತಿದಕ್ಲೆಗ್ ಪೂರ 3 ತಾರೀಕಿಗ್ ನೂಲ ಹುಣ್ಣಿಮೆ ಬತ್ತುಂಡು ಅಂಚ ಅವ್ಲ ಒಂಜಿ ಪರ್ಬನೆ ಜನಿವಾರ ಪಾಡ್ನಂಚಿನ ಐಟ್ ಬಟರ್ನಕ್ಲೆಗ್ ಮಾತ್ರ ಅತ್ತ್ ಬಟರ್ನಕ್ಲೆಗ್ ಬೊಕ್ಕೊಂಜಿ ಬರ್ಪುಂಡು ಅವು ಅಕ್ಲೆಗ್ ಬಾಕಿದಕ್ಲೆಗ್ ಪೂರ 3 ತಾರೀಕುದ ಪರ್ಬ ಅಂಚ ಬೊಕ್ಕ ದಾನೆ ವಿಶೇಷ ಎನ್ನ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಪುಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಏರ್ ವಿಜಯ ಲಾಕ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ನಿಕ್ಲೆನ ಫ್ರೆಂಡ್ಸ್ಗ್ ಪೂರ ಶೇರ್ ಮಲ್ಪುಲೆ ರಿಲೇಟಿವ್ಗ್ ಮಾತ ಶೇರ್ ಮಲ್ಪುಲೆ ಲಿಂಕ್ ಅಂಚನೆ ಮಾತೆರೆಗ್ಲ ಖುಷಿ ಆಪುಂಡು ಎನ್ನೊನ್ವೆ ಎಲ್ಲೆ ನಾಗರ ಪಂಚಮಿದ ನೆಕ್ ಪೇರ್ ಮೈಪರೆ ಪೋಯಿ ನಿಕುಲು ಮಾತ ಒಡೆ ಪೋಯರಂದ್ ಪನ್ಲೆ ಯಾನ್ ಒಂಜಿ ಲಾಡಿಗ್ ಪೋವೊಂದುಲ್ಲೆ ನನ ಬೇತೆ ಒಡೆ ಪೋಪೆ ಎಂಚಿನ ಎಂಕ್ಲ ಗೊತ್ತುಜ್ಜಿ ಪೊಣ್ಣಗ್ ರಜೆ ಇಜ್ಜಿಗೆ ಆಂಡ ಎಂಕ್ ಒಂಜಿ ರಜೆ ಕೊರ್ನೆ ಖುಷಿ ಆತುಂಡು ಬೇಲೆ ಸುಮಾರು ಉಂಡು ಮಲ್ಪರೆಗ್ ಬೊಕ್ಕ ನಿಕುಲು ದಾದ ಮಂಜಲ್ದ ಗಟ್ಟಿ ಮಲ್ಪುವರ ಅತ್ತ ಪಾಯಸ ಮಲ್ಪುವರ ದಾದ ಮಲ್ಪುವರ ಪನ್ಲೆ ಯಾನ್ ಈತ್ ವರ್ಷ ಪಾಯಸ ಮಲ್ತೊಂದಿತ್ತೀನಿ ಬೊಕ್ಕ ಒರಿಯೊರಿ ಒಂಜೊಂಜಿ ಥರ ಮಲ್ಪುವೆರ್ ಹೆಚ್ಚಿನಕುಲು ಮಂಜಲ್ದ ಗಟ್ಟಿ ಮಲ್ಪುವೆರ್ ಅಂಚಾದ್ ಮೆರಡ ಪಂಡೆ ನಮಲ ಮಂಜಲ್ದ ಗಟ್ಟಿ ಮಲ್ಪುಗಂದ್ ಮಂಜಲ್ ಕನತ್ತೆರ್ಡ ಗಟ್ಟಿ ಮಲ್ಪುಗ. ಬೊಕ್ಕ ನಿಕುಲು ದಾದ ಮಲ್ಪುನು ಪನ್ಲೆ. ಅಂಚಂಡ ಈ ವಿಡಿಯೋನು ಇನಿ ಇನಿತ ವಿಡಿಯೋನು ಇಡೆಗ್ ಮುಗಿಪೆ. ಎನ್ನ ಕತೆ ನಿಕಲ್ನ ಜೊತೆ ಇನಿತ ವಿಡಿಯೋನು ಇಡೆಗ್ ಮುಗಿಪೆ. ಎಲ್ಲೆ ಬರ್ಪೆ ಎಡ್ಡೆ ವಿಡಿಯೋಡು. ಬಾಯ್.